ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದುರ್ಗಾ KAKYAPADAVU ಯೂಟ್ಯೂಬ್ ಚಾನಲ್. ಸೊ ಎನ್ನ ಯೂಟ್ಯೂಬ್ ಚಾನಲ್ ನೇರನ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಿನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ. ಇನ್ನೊಂಜಿ ತುಳು ವ್ಲಾಗ್ ಮಸ್ತ್ ಜನ ತುಳು ವ್ಲಾಗ್ ಮಲ್ಪೇರು. ಇಟ್ಲ ಒಂಜಿ ಎನ್ನಲ ಒಂಜಿ ಹೊಸ ಪ್ರಯತ್ನ, ಇನ್ನಿಲ ಒಂಜಿ ಹೊಸ ಪ್ರಯತ್ನ ಅದಾದ ಮಂಡ ತಾರೆದ ಮರಕ್ಕೆ ತಾರೆ ದೆಪ್ಪರ ಬರ್ತವೇರು. ಆಬ್ವಿಯಸ್ಲಿ ತಾರೆ ದೆಪ್ಪರ ತಾರೆನ ಮರಕ್ಕೆ ಬರ್ತನ ತಾರೆ ದೆಪ್ಪರ್ನೇ. ಸೊ ತಾರೆ ದೆಪ್ಪನಾಗ ತಾರೆ ದೆಪ್ಪನರ್ನ ಮಂಡೆ ಗೋಪುರ ಕಟ್ಟಿನ ಒಂಜಿ ಎಂಚ ವ್ಯೂಸ್ ಬರು. ಸೊ ಒಂಜಿ ತೂಕ ನಮ್ಮ ಒಂಜಿ ಎನ್ನ ಫಸ್ಟ್ ಟ್ರೈ ಯಾನ್ ಎನ್ವೆ ಇತ್ನಟ ಏರ್ಲ ಖಾಲಿ ದೆಪ್ಪನ ಐತ ವೀಡಿಯೋಸ್ ಮಲ್ತೇರು. ಗೋಪುರ ಕಟ್ಟದ ಮಿತ್ತು ಪೋದು ಆರು ಎಂಚಿನ ಮೂರ್ತೆ ಮೂರನ ಐತ ವೀಡಿಯೋ ಮಲ್ತೇರು. ಅಂಡ ತಾರೆ ದೆಪ್ಪನ ಐತ ವೀಡಿಯೋ ಏರ್ಲ ಮಲ್ತಿದ್ದೇರು. ಸೊ ಎನ್ನ ಫಸ್ಟ್ ಟ್ರೈ ಎಂಕ್ಲೆತ್ತ ತಾರೆ ದೆಪ್ಪರ ಬರ್ಪೇರು. ಸೊ ಆರ್ನ ಮಂಡೆಗೆ ಗೋಪುರ ಕಟ್ಟದು ಉನ್ನಂದು ಆರು ಸೀದಾ ಮಿತ್ತು ಪೋಪೇರು. ಎಂಚ ವ್ಯೂಸ್ ಉಂಡು ನಿಖಿಲ್ ತೂಲೈತೆ ವ್ಯೂಸ್ ಎಂಚ ಉಂಡು. ಸೊ ತುಯ್ಯರತ ಫ್ರೆಂಡ್ಸ್ ಒಂಜಿ ಎಡ್ಡ ವ್ಯೂಸ್ ಮಿತ್ತು ಪೋದೊಂಜಿ ಅಂಚ ಉಂಡು ಎಂಕೆ ಗೊತ್ತಾಯಿನ ವೀಡಿಯೋಸ್ ತೂನಾಯನೆ ಮಿತ್ತುಡು ಆತ ಒಂಜಿ ಮಿತ್ತು ಬಡ್ತುನಲ ಒಂಜಿ ಕಲೆನೆ ಆತ ಈಸಿ ಇಜ್ಜಿ ಬಾರಿ ಕೇರ್ಫುಲ್ ಆದ್ ಬಡ್ತೊಡು ಮಿತ್ತು ಬರ್ತು ಬೇರೆ ಏರು ಪೂರ ತಾರೆ ದೆಪ್ಪಿರ್ತುರೆ ಅಕ್ಲೆಗ್ ಮಾತೆರೆಗ್ಲ ಮಸ್ತ್ ಸಲಾಂ ದಯಪಂಡ ಆತ ಎತ್ತರ ಪೋದು ಒಂಜಿ ದೆಪ್ಪುನ ಮಂಡ ಆತ ಈಜಿತ ಬೇಲೆ ಆತ ಅಕ್ಲೆ ಐಕ್ಲ ಒಂಜಿ ಧೈರ್ಯ ಬೋಡು. ಸೊ ಮಸ್ತ್ ಖುಷಿ ಆನೆ ಒಂಜಿ ವೀಡಿಯೋ
ಇಂಕೆ ಪರ್ಸ್ನಲಿ ಮಸ್ತ್ ಖುಷಿಯಾನು ಮಿತ್ತು ಬೋದು ಅಂಚಿನ ವ್ಯೂಸ್ ತಿಕ್ಕೊಂಡು ಬೊಕ ಅಂಚಪುರ ಉಂಡು ಅಲ್ಪ ಎಂಕ್ ವಿಷಯ ಗೊತ್ತಿಜ್ಜಾಂಡು ಸೊ ನಿಕ್ಲೆಗ್ಲ ಖುಷಿಯಾದ ಇಪ್ಪುಂದು ಯಾನೆನ್ನುವೆ ಸೊ ಒಂದೊಂದು ಎನ್ನ ಶಾರ್ಟ್ ವಿಡಿಯೋ ಇಂಚನೆ ವೀಡಿಯೋಸ್ ಮಲ್ತೊಂದಿಪ್ಪೆ ನಿಕ್ಲ ಸಪೋರ್ಟ್ ಇಂಚನೆ ಪಡು ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಬಾಯ್ ಬಾಯ್.